ತಿಕ್ಕಣ ಮೀನು. ಹಾಂ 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 ಹಾಂ. ರೈಟ್, ಮಿನಿ ಚೇರ್ ಕುಲ್ಲಾದಿಲ್ಲ. ಯಾನ್ ಫಸ್ಟ್ ಟೈಮ್ ಬರ್ಪುನು. ಒಂದು ಬರೋಡೊಂದು ಯಾಪನ ಏನು ಮುಲ್ತಕುಲೆಗೆ ಮುಕಲೆ ಬೈಜ್. ಯಾನ್ ಮುಲ್ತಲ್ಲ, ಬಿಡಿದಿ ಮುಲ್ತ. ಬೊಕ್ಕ ಒಂಜಿ ತಿಂಗಳು ದುಂಬು ನೆಕ್ಕ್ ಪ್ರಸಾದ ಪಾಡುವೆರ್ ಈ ಸುದೆಕ್. ಅಡ್ಬೊಕ್ಕ ಒಂಜಿ ತಿಂಗಳು ಏರ್ಲ ಮೀನ್ ಪತ್ತಾರೆ, ಜಿನಿ ಮಾತ್ರ ಜಪ್ಪರೆ. ಒಂಜಿ ತಿಂಗಳು ದುಂಬೆ ದತ್ತೆರಡ ಐದು ಉಚ್ಚು ಅಕಲ ಬಾಲೆಕ್ ಉಚ್ಚು ಊರು ಊರು ಅವು ಸಂಪ್ರದಾಯ ಬಾರಿ ಪವಿತ್ರವಾಯಿನ ಒಂಜಿ ಒಂದು ಜಾಗ ಒಂದು. Audio Jungle. Hi, ನಮಸ್ತೆ, ಗುಡ್ ಮಾರ್ನಿಂಗ್. ಇನಿ ಕಂಡೇವುದ ನೆಟ್ ಜ ನೆಟ್ ಜಾತ್ರೆ. ಆಕ್ಚುಲಿ ಆಲ್ ಬನ್ನ ಚೂರು ಲೇಟ್ ಆಂಡ್. ನಮ್ಮ ತೂವಲ್ಲಿ ಕೂರ್ಲು ಮೀನು ಮಾತ ಪತ್ತನ ಒಂಜಿ ಒಂದು ಕ್ರಮ ಉಂಡು. ಬಾರಿ ನಿಂಗೆ ಊರು ಅದು ಲೇಟ್ ಆದ ಬರ್ತೀರಾ. ಎಂಗ್ಳೂರು ಸ್ಟಾಲ್ ಆದ ಒಂದು ಸೀದಾ. ಕಂಡೇದ ಬಗ್ಗೆ ಎರಡು ಪಾತ್ರ ಕೊಂಡ ಆರೆಗ್ ಮೂಲೆ ಇತ್ತಿನ ನಮ್ಮ ಆಂಟಿ ಇರ್ಲಿ. ನಮಸ್ತೆ. ನಮಸ್ತೆ. ನಾವು ಖಂಡಿಗೆ ಜಾತ್ರೆ, ಉಳ್ಳಾಲ್ತಿ ಖಂಡಿಗೆ ಉಳ್ಳಾಲ್ತಿ ಜಾತ್ರೆ. ಎರ್ಮಾಲ್ ಜಪ್ಪು ಕಂಡೆ ಒಡಿಪು ಒಂದೊಂಜಿ ಸಂಪ್ರದಾಯ. ಇನಿಡ್ ಬೊಕ್ಕ ಓಲ ಜಾತ್ರೆ ಕೋಲ ಓಲು ಅವರೇಜ್ ಇಡೀ ಲಾಸ್ಟ್ ಇಲ್ಲಿ. ಲಾಸ್ಟ್. ಮೂಲು ಬೈಯಾಡು ಉಳ್ಳಾಲ್ತಿನ ಉಂಡು ಅವಳು ದೇವಸ್ಥಾನ. ಅವಳು ಬಾರಿ ಗೌಜುಂಡು ಇಲ್ಲಿ ರಾತ್ರಿ ಪೋನ ಮಾತ ಉಂಡು. ಬೊಕ್ಕ ಅದು ಪಂಡ ಇತ್ತೆ ಜನ ಏರ್ಲೆಜ್ಜೇರು. ಕಮ್ಮಿ. ನೀರು ದುಂಬುಡ್ದು ಕಮ್ಮಿ. ನೀರು ಪೂರ ಹಾಳಾತಂಡು. ಮೇಯ್ನ್ ನಮ್ಮ ಶ್ರೀನಿವಾಸ ಕಾಲೇಜ್ ಡೈರೆಕ್ಟ್ ನೀರು ಬಿಡೋದಿಲ್ಲ. ಐತಸ್ತ ಜನ ನೀರು ಇರ್ತಿದ್ದಾರೆ. ಏಲ ದೊಡ್ಡ ಖಾಲಿ ತೂವರೆ ಒಂದು ಅದೇ ಒಂಜಿ ಪರ್ಸೆಂಟೇಜ್ ಜನ ಈಗ ಮೂರು ಕಾರ್ಪಾಟ ಜಾಗ ಆತ ಜನ ಬರಂತೆ. ಹೌದು. ಈತ ಏರ್ಲೆಜ್ಜೇರು ಪಂಡ ನಡೆಯಿ ಬೇತೆ ಬಿಡದೆ ಮೀನು ಮಾರುವುದಿಲ್ಲ. ಇದೊಂದು ಪ್ರಸಾದ ಮಾಡೋದು, ಮೀನು ಬಂಡ ಪ್ರಸಾದ ದೂರ ದೂರದ. ಅವ ಟೈಮ್ ಉಂಡು ಈ ಟೈಮ್. ಈತ 7 ಗಂಟೆ ಅನಾಗ ಅವು ಜಪ್ಪನ ಸಂಪ್ರದಾಯ. ಈತ ಅದಲ್ಲಪ್ಪ ಬೇಗ ಸತ್ತಿರ ಇಂಗ್ಲೇ ಗೊತ್ತಿಜಿ. ಅಲ್ಪ ಅವಳು ಕದೊಂಡು ಬಿಡಬೇಕ ಮೂರು ಜಪ್ಪರೆ ಆಂಡ ಬೀಸದ್ ಬೇಗ ಜಾಯ್ತೇರು ದಾದ ಗೊತ್ತು ಜಂಗ್ಲಿಗೆ. ಬೊಕ್ಕ ಒಂಜಿ ತಿಂಗಳು ದುಂಬು ನೆಕ್ಕ್ ಪ್ರಸಾದ ಪಾಡುವೆರ್ ಈ ಸುದೆಕ್. ಅಡ್ಬೊಕ್ಕ ಒಂಜಿ ತಿಂಗಳು ಏರ್ಲ ಮೀನ್ ಪತ್ತಾರೆ, ಜಿನಿ ಮಾತ್ರ ಜಪ್ಪರೆ. ಒಂಜಿ ತಿಂಗಳು ದುಂಬೆ ದತ್ತೆರಡ ಐದು ಉಚ್ಚು ಅಕಲ ಬಾಲೆಕ್ ಉಚ್ಚು ಊರು ಊರು ಅವು ಸಂಪ್ರದಾಯ ಬಾರಿ ಪವಿತ್ರವಾಯಿನ ಒಂಜಿ ಒಂದು ಜಾಗ ಒಂದು. ಆಂಡ ಇತ್ತೆ ಪೂರ ಹಾಳಾದ್ ನೋಡು. ದಾಲ ಜನಕುಲು ಇಜ್ಜೆರ್ ಇಜ್ಜಿಂಡ ಏತ್ ಜನ ಬರೋದಿತ್ತು. ಅಂಚ ಫೇಮಸ್ ಒಂಜಿ ನಮ್ಮ ಕಂಡೇವದ ಆಯನ ಆಯನ. ಆಯನ. ಎರ್ಮಲ್ ಜಪ್ಪು ಕಂಡೇವು ಅಡೆಪು ನರ ಐನೇಡು ಬೊಕ್ಕ ದಾಲೆ. ರಡ್ಡ್ ಸೈಡ್ಲ ಫುಲ್ ಮೀನು ಪತ್ತೊಂದು ಆಂಡ ತೂಲಿ ಆ ಎಂಡ್ ಮುಟ್ಟಲು ಫುಲ್ ಜನ ಉಲ್ಲೆರ್ ಅಂಚ. ಅಂಚ ನಮ್ಮ ಸಚಿನ್ ಬಾಯ್ ಉಲ್ಲೇರು. ನಮಸ್ತೆ ಸಚಿನ್ ಬಾಯ್. ತಲಂಡ. ದಾಲ ಉಂಡಲ್ಲ ಮೀನು? ಬಜ್ಜಿ ಬಜ್ಜಿ ಮೀನುಂಡು. ಅದು ಎರಡನೇ ಸಲ ಬರ್ಪುನು ಪಂಡ ಪೋಯಿ ವರ್ಷ ಫಸ್ಟ್ ವೀಡಿಯೋ ತೂತೆ. ಯಾನ್ ಫಸ್ಟ್ ಟೈಮ್ ಬರ್ಪುನು. ಒಂದು ಬರೋಡೊಂದು ಯಾಪನ ಏನು ಮುಲ್ತಕುಲೆಗೆ ಮುಕಲೆ ಬೈಜ್. ಯಾನ್ ಮುಲ್ತಲ್ಲ, ಬಿಡಿದಿ ಮುಲ್ತ. ಇರನೆ. ಅದು ಅವು ಇಂಜಿನ ಯೋಗ ಬರೋಡತೆ ಬರ್ತದೆ. ನಮ್ಮ ಗ್ಯಾಪ್ ಆ್ಯಪ್ ಎಲ್ಲ ಎತ್ತುಜಿ ಒಂಜಿ ಟೈಮ್ ಬಂದ. ಲಾಸ್ಟ್ ಯಾನ್ ಲಾಸ್ಟ್ ಟೈಮ್ ಎನ್ನ ಬೈಜಿ. ಅನ್ನ ಯಾನ್ ಈ ಸತಿ ಆಟೋ ಟೈಪ್ ಬರ್ತೀನಿ, ಚೂರು ಲೇಟ್ ಆಣ. ಅದೇ. ಏ ಚಿತ್ತು ಉಂದೇ ಮಾರ ವೀರಪ್ಪನ ಬದಲ ಕಾಪುಂಡು. ಭೂಮಿನಿ. ನೆಟ್ ಕೆಲವು ಜಾತಿದ ಮೀನುಲುಲ್ಲ ಪುದರ್ ಮಾತ ಗೊತ್ತುಜಿ. ಓ ಮನ ಮೀನಿ ಈ ಪುದರ್ ಮಾತ. ಓಕೆ. ಕ್ಯಾವಜೆ ಮೀನು ಕ್ಯಾವಜೆ. ಒಂದು ಮಾಲ, ಒಂದು ಮಾಲ. ಮಾಲ. ಒಂದು ಕಡಪೆ. ಕಡಪೆನಾ? ಅದೇ ಕೈಟ್ ದಿಪ್ಪಲೆ ಅವರ ದೆತ್ತುಚ್ಪಾಲೆ. ಉಂದು ಮೀನು ಕಡಪೆ. ಬತ್ತಿ ಪನ್ಪೇರು. ಹಾಂ. ಕಡಪೆ. ನಿಗ್ಲೇತ್ ಗಂಟೆ ಇಡ್ದು ಬತ್ತು ವೆದರ್? ಇಂಕುಲಿತ್ತೆ ಬತ್ತಿನ ಮಾತ್ರ. ಹಾಂ ಹಾಂ ದಾಗ ಆಕ್ಚುಲಿ ಬೆಡಿ ಅವಳು. ಆಜ, ಹಾ. ಬೆಡಿ ಆದ್ ಬೊಕ್ಕ ಜಪ್ಪರೆ. ಹಾಂ ಹಾಂ ಅಂಡ ಪೂರ ಜತ್ತ ಅದ ಐಕೆ ಎಂಕುಲ ಜತ್ತ. ಅಂದ. 7 ಓ ಕ್ಲಾಕ್ ಬೆಡಿ ಆಪು. ಹಾ. 6:30 ಅಂಚೆ ಬೈದು. ಅಂದೆ, ಓಕೆ ಓಕೆ. ಬಾರಿ ಶೋಕುದ ಕಾಂಡೆದ ಸನ್ರೈಸ್ ಆವೊಂದುಂಡು. ಅತ್ತೊಟ್ಟಿಗೆ ಪೂರ ಇರ್ಲ ಫಿಶಿಂಗ್ ಮಲ್ತೊಂದುಲ್ಲೆರ್. ಸಾಧಾರಣ ಬೇತೆ ಬೇತೆ ಕಡೆ ಹಿಡ್ದು ಬರ್ತದೆ. ಅದೇ ಮತ್ತೆ. ಕೆಲವು ಜಾತಿ ಮೀನು ಗೊತ್ತೇ. ಬೇಗ ಇದ್ದಾರಾ? ಕಣ್ಣು ಬೇಗ ಇದ್ದಾರಾ? ಅಂದೆ ಹಾಂ ತಿಕ್ಕನ ಮೀನು. ಹಾಂ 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 ಕುಡೇರ ಕುಡೇರನ ಬಲಕ್ಕೆ ಆಗಿರೋ ಅವು ಗಮ್ಮದ ಮೀನು. ಅದು ಮಂಚ ಅಂತಾರೆ ಅದೇ. ಅಪಗದ ಅದೇ ಜನ ಬಂಡ ಕಾರ್ ಮಾಡಿ. ನಿರ್ಮಾಲ ಜಪ್ಪು ಒಡಿಪು ಐದು ಜೊತೆಗೆ ಜಾತದ ಮೀನ್ ಬರ್ತದುಲ್ಲೇರು ನಮ್ಮ ಕಟ್ಟೆನೆ ನವನೇ ಹಾಳು ಮಾಡ್ತದಿಲ್ಲ. ನಿಜ ದಂಡ ಬಸ್ ತಪ್ಪು ಹೋಗಲು ಮಲ್ತಿನ ಏತ್ ಸಂಪ್ರದಾಯದ ಒಂಜಿ ಜಾತ್ರೆ ಉಂಟು ಅಲ್ಲ ಯಾನ್ ಪನ್ನೆ ತಗುಲ ಸಂಪ್ರದಾಯದ ಒಂದು ಅಲ್ತೀರ. ಬೊಕ ಒಂದು ಮೇನ್ ಪೂರ ಜಾತಿ ಧರ್ಮದ ಬರ್ತದೆ. ಹಿಂದೂ, ಮುಸ್ಲಿಂ, ಕ್ರಿಶ್ಚಿಯನ್ ಭೇದವಾಗಿ ಪೂರ ಜಾತಿ ಧರ್ಮ ಬರ್ತದೆ. ಮೀನು ಬರ್ತದೆ. ಹೈಯೆಸ್ಟ್ ಮುಸ್ಲಿಂ ಕ್ರಿಶ್ಚಿಯನ್. ಕುಕಿಂಗ್ ದಾಲ್ ಮಲ್ಪರ ಬೈತಿ ನಾನು. ನಮಸ್ತೆ ಮಗ. ನಮಸ್ತೆ. ಲಕ್ಷ್ಮಣ್ ಬಾಲ ಅಂದೆ ನೀರಿಗೆ ಜಾತಿ ಸೀರೆ.